ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತೇರ ಏನಂತ ಮಸ್ತ್ ಹುಷಾರುಲ್ಲೆ ಪನ್ನೊಂದು ಇನ್ನಿತ ಬ್ಲೋಗ್ ಬೊಲ್ಪಗು ಹಾಸ್ಪಿಟಲ್ ಪೋರೆತ್ತಂಡ ಅಂಚ ಯಾನ್ ಬೇಗಲಕ್ಕದು ಹಾಸ್ಪಿಟಲ್ಗೆ ಬಿದಾಡಿಯ ನಿಟ್ಟೆ ಡೆಂಟಲ್ ಕ್ಲಿನಿಕ್ಗೆ. ನೆಕ್ಸ್ಟ್ ಕಾರ್ಲವತ್ತದು ಕಾಫಿಗೆ ತೊಂಡ ರೆಡ್ ಬೊಕ್ಕ ಮಸಾಲೆ ದೋಸೆ ತಿಂದು ಅಲ್ತು ಬಿದಾಡಿಯ. ಫೈನಲಿ ಡೆಂಟಲ್ ಕ್ಲಿನಿಕ್ಗೆ ಪೋಯ. ಫಸ್ಟ್ ಪೋದು ಫೈಲ್ ಕಂಡ್ರೆ ಮಿತ್ತಿರ್ದು ಅಂಚ ಮಿತ್ತು ಪೋದು ಫೈಲ್ ಕನತೆ. ಗಾಯ್ಸ್ ಎಂಕೆಲ್ಲ ಇತ್ತೆ ಕಾರ್ಡ್ ಕೊರಿಯರ್. ಹಾಯ್ ಗಾಯ್ಸ್, ಕೂಡ ಹಾಸ್ಪಿಟಲ್ ಬೈದು ನಿಟ್ಟೆ ಹಾಸ್ಪಿಟಲ್ಗೆ ಇತ್ತೆ ಉಡೈಪು ಬೆಂಕಲ್ ಡಾಕ್ಟರ್ ಅಡತ. ಮೂಲ್ ಫಸ್ಟಿಗೆ ದೊಡ್ಡ ಮನೆ ಕೂಲಿದೆ ಪರಿತಿಂಡೆ ಅಂಚ ಆರು ಎನ್ಲೆತ್ತೇರು ಲೈ ಅಂಚ ಮೂಲ್ ಫಸ್ಟ್ ಆರೇನ ಕೂಲಿದೆ ತಂದಿತ್ತೇರು ಆಯ್ತು ಬೊಕ್ಕ ಎನ್ನ ಕೂಲಿ ಪ್ಯಾಚಪ್ ಮಲ್ತೇರು. ಗಾಯ್ಸ್ ಎಂಕಲ್ ಇತ್ತೆ ಕೂಲಿ ಪೂರ ತೋಜದಿತ್ತೆ ಪಿದೈ ಬತ್ತಿನಾತೆ ಎಲ್ಲಂಜಿ ಕೂಡ ಫೆಬ್ರವರಿ 17 ಬರ ಪಂಡೇರು. ನಾನು ಎಲ್ಲಂಜಿ ಕೂಡ ಬರೋಡು ಬೊಕ್ಕ ಫ್ರೆಂಡ್ನ ಮದ್ಮೆ ಇತ್ತಿನ ಅಂಚ ಎಲ್ಲಿಗೆ ದಾಲ ಗಿಫ್ಟ್ ಕೊರೋಡತ್ತ ಅಂಚ ಫ್ರೇಮ್ ಮಲ್ಪರಂದು ಸ್ಟುಡಿಯೋಗೆ ಬತ್ತೆ. ಅಲ್ತಿರ್ದು ಸೀದೆ ಎಂಕೆಲ್ಲ ಐಸ್ ಕ್ರೀಮ್ ತಿಂಟ್ರಂದು ಪೋಯ ದಯಪಂಡನ ದೊಡ್ಡಮ್ಮನ ಕೂಲಿ ತೆತ್ತಿತ್ತಂಡು ಅಂಚ ಐಸ್ ಕ್ರೀಮ್ ತಿಂಡು ಸರಿಯೋ ಒಂದು ಪೋಯ್ನಿ. ನೆಕ್ಸ್ಟ್ ಪೀಸೆಲ್ಲ ಆರ್ಡ್ರ್ ಮಲ್ತೆ ಸಕ್ಕತ್ತಿತ್ತಂಡು. ಆಯ್ತು ಬೊಕ್ಕ ಬೇಯನಗ ಯಾನ್ ಬೊಕ್ಕ ಎನ್ನ ಚಿಕ್ಕಮ್ಮ ಎನ್ನ ಹಸ್ಬೆಂಡ್ನ ಇಲ್ಲಾಗ ಪೋಯ. ಇಲ್ಲಿ ಫಸ್ಟ್ ಇತ್ತನ ಇಲ್ಲಾಗ 2 ವರ್ಷ ಆದಿತ್ತಂಡು ಪೋಂದೆ ಅಂಚ ಇನಿ ಪೋಯ. ಅವಳು ಮೋರಿಂಡತೆ ಮೋರಿದಲ್ಪ ಎಂಕೆಲ್ನ ಇಲ್ಲಕ ಕುಂದೂರ್ದಲ್ಪ ಬರ್ಪುಣಿ ಜ್ಞಾನಸುಧ ಕಾಲೇಜ್ ಸ್ವಲ್ಪ ಅರ್ಧ ಮುಟ ರಿಕ್ಷಾಡ್ ಬತ್ತ ಅಲ್ತಿರ್ದು ಬೊಕ್ಕ ಎಲ್ಲ ಚಿಕ್ಕಮ್ಮಲ ಇಲ್ಲದಲ್ಪ ನಡತೊಂದು ಪೋಯ. ಒಂದು ಬತ್ತದ ಎಂಕಲ್ನ ಹಸ್ಬೆಂಡ್ ನಕ್ಲ ಇಲ್ಲ ದುಂಬುದ 2 ವರ್ಷ ಆಂಡ್ ಬರ ಅಂದೆ ಅಂಚ ಎಂಕಲ್ ಇನಿ ಬತ್ತ ಕರೆಂಟ್ ಬಿಲ್ ನೀರ್ದ ಬಿಲ್ ಬತ್ತಿಪ್ಪ ಅಂದ್ ತೂವರ ಅಂದ್ ಬತ್ತನ ಆಯ್ತು ಬೊಕ್ಕ ಇಲ್ಲ ಪೂರ ತೂ ಫೋಟೋ ಪೂರ ಕಪಟ್ ಪೂರ ಮುಟ್ಟು ನೋಡ್ಸಿ.
ಅಂದೆ ಎಂಕ್ಲ ಜ್ಞಾನಸುಧ ಕಾಲೇಜ್ ಉನ್ನತ ಅಲ್ಪ ಮೂಲ್ ಜೊತೆದು ಇಂಚ ಪೋಡು ಅವು ಎಂಕ್ಲ ಇಲ್ಲ ಪೋಪು ಕಡ ಹಸ್ಬೆಂಡ್ ಎಲ್ಲ ಓ ಇವತ್ತು ರೆಡ್ ಹೌಸ್ ಹೊಡೆದಕ್ಕ ಅಡಿ ಇಲ್ಲ ಹೋಯ್ ಬೇತೆ 10 ರೂಪಾಯಿ ಮೂಲ್ ಮಾತ್ರ ಇಲ್ಲ ಪೋದು ಒಂಥರ ಜುಮ್ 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 ಆಯ್ಲೆ ಕಾಣ್ ಎನ್ನೆಡೆರೆಗೆ ಎಂಗುಲೈ ಪೋರ ಇಷ್ಟನೇ ಎತ್ತಿಸಿ ಉಳ ಹಿಡ್ದ ಅಲ್ಲ 100 ಗುಲ್ದಿತ್ತು ನಾನು ದಾದೆಗೆ ರೈಟ್ ಬುಡ್ಲಿ ಬಾಬು ಮೂಲ್ತಲ ಬಲ್ಲು ಏರ್ ಬಾಬು ದೂರೇ ದೇದಿ ಜಾರೇರು ಬೇಗ ಬಾಬನ್ ದೊಡ್ಡ ಅವನ್ ಬೇಗ ಬಾ ದೊಡ್ಡ ಅವನ್ ಬೇಗ ಬಾಬನ್ ಆಟೋಗು ಬಲ್ಲಿ ಆಟೋಗು ಬೇಗ ಬಾ ಮಾಗಿ ಬಾಲೆ ಪಂಕನಂತ ತಪ್ಪುದರನದಿ ಇದೆ ಬಾರಿ ಇಪ್ಪನೊಡೆ ಸಾಕೊಂದು ಬತ್ತೆ ಆಡು ಬಾನೆ ಮಲ್ಪನ ಪಲ್ಲೆಗೆ ಅಪ್ಪಂದಿರ ನೋಟಿಗೆ ಬಾಡು ಮಂತ ಯೋಗನಿ ಯಾರು ಕಡೆ ಉಂಟೆ ಅಪ್ಪಂದಿರ ನೀರು ಪೋಯೆ ಅಪ್ಪಂದಿರ ಬಿಡ್ತು ಈ ರೀತಿ ಓವೇಕೆ ಒಂದು ವಿಷಯ ಕಾವಡೆ ಮುಂದೆ ಕುರಿತಿನ ಮಂತ್ರ ಬಾಡು ನಂಚಿನ ದುದ್ದೈತೆ ಕಾವಡೆ ತಿಂಪುಣಚಿನ ತೆನಸು ಕಾವಡೆ ವೈದ್ಯದ ಕಮ್ಮಿ ಮಂತ್ರ ಅನತ್ತು ಒಟ್ಟು ಬಂದಾಡ ಅಪ್ಪೆಮ್ಮನ ಮೋಕಿನ ಕೊಡ್ತೀನಿ ವೀರೆ ಅಂಚ ದಿಪ್ಪುನಗ ಇದು ಒಮ್ಮೆ ಅಂಚ ದಿಪ್ಪುನಗ ಒಮ್ಮೆ ಒಂದು ಕೋಪದಿಂದಾಡಲ್ಲ ಎಂಗ್ಲಿನ ಕೊಡ್ತು ಕೋತರ ಉಂಡ ಅವು ಸಾಧ್ಯ ನೆಚ್ಚಿ ಏ ಪಲಿ ನೊಟ್ಟಿಗೆ ಏ ಕುಡಿ ಇಂಕರು ಅಂಚ ದಿಪ್ಪುನಗ ಈ ಬಣ್ಣಚ್ಚಿನ ಪಾತ್ರೆ ಇನಿಕಾದೆ ಒಟ್ಟು ಕಡಿಗೆ ಹೋಗೋಡು ಒಂದು ಬಂಡರು ದಾಯಗತಿ ಇರುಪಂಕು ಜನ ಬಂಡರು ಜಾತ್ರೆಗೆ ಕಾರ್ಯಕ್ರಮ ಆಂಡ ಯಾರು ಇದೇ ಮೊಟ್ಟೆ ಬರ್ಪುಚಿದ ಪಂತ್ರ ಎತ್ತು ಇತ್ತೆ ಬನ್ನಗಲ್ಲ ಈ ಇತ್ತೆ ಹಾದು ಬಗ್ಗಡ ಮತ್ತೊಂದು ಬಟ್ಟ ನರಮನೆ ಅದು ಕೊಟ್ಟಿನ ಹಿಡಿದು ಬುಕ್ಕ ಕೋಪ ಬಂದ್ಕೊಂಡು ಮಾತಾಡಿಕಲಿ ಅವರು ಒಡ್ತಿ ಒಡ್ತಿ ಕುಳಿತ ಪಾತೀರಾರ ಬಲ್ಲಿ ಬೇತನೆ ಎಂದು ಮಾತಾಡಲು ಒಕ್ಕ ಬೆಚ್ಚಾದಾಗ ದಿಕ್ಕನೆ ಅದೇ ದೇವರ ದರ್ಶನ ಒಂದು ವಿಡಿಯೋ ನಿಕ್ಲೆ ಇಷ್ಟ ಆಯ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪನ ಮದ ಪಚ್ಚಿ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಮತ್ತೆ ಇರಲ್ಲ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಟೇಕ್ ಕೇರ್ ಬೈ ಬಾಯ್